ಫ್ಯೂಚರ್ ಓಲೋ ಇಂಟ್ರೋ ದೆಪ್ಪುನದತ್ತು. ಸೊ ಹಾಯ್ ಗೈಸ್, ಒಂದು ಇಂಟ್ರೋಗು ದುಂಬು ಪಾಡ್ನ ವಿಷಯ ಇಲ್ಲಿ. ಸೊ ನಮ್ಮ ಕಟ್ಟಪ್ಪ ಮಾಮು ಒಂಜಿ ಎಕ್ಸ್ಪೋಡು ಒಂಜಾರೆಗೆ ಒಂಜಿ ನಮ್ಮಂತ ಕಂಪನಿ ಒಂಜಿ ಎಕ್ಸ್ಪೋಗು ಆರ್ಗನೈಸ್ ಮಂತೊಂದುಲ್ಲೆರ್ ಪಂಡ ಎಕ್ಸ್ಪೋಡ್ಲ ನಮಕ್ ಒಂಚೂರು ಡ್ಯೂಟಿ ದಿಕ್ಕುದನಿ ಅಂಚ ಆರ್ನೊಂಜಿ ಟೀಮ್ ಎಕ್ಸ್ಪೋಗೆ ಪೋತುನು ಅಂಚ ಫುಲ್ ಎಕ್ಸೈಟ್ಮೆಂಟ್ ಇಡಿತಾರೆ ಎಕ್ಸ್ಪೋದ. ಸೊ ಎಕ್ಸ್ಪೋ ಪಂಡ ನಮ್ಮ ದುಬೈಡ್ ಒಂಜಿ ಮಲ್ಲ ಇವೆಂಟ್ ಗೈಸ್. ಒಂಜಿ ಸಾಧಾರಣ 5 ತಿಂಗಳು ಉಪ್ಪುಂಡು ಐಟ್ ಆಲ್ಮೋಸ್ಟ್ ಮಾತ ದೇಶದ ಪೆವಿಲಿಯನ್ಸ್ ಬರ ಉಪ್ಪುಂಡು. ಸೊ ಆರ್ನೊಂಜಿ ಆ ದಿನದ ಖುಷಿ ಒಂಜಿ ಎಲ್ಲಿಯ ಮೂಮೆಂಟ್ ಇಡೋದು ಒಂಜಿ ಕ್ಯಾಪ್ಚರ್ ಮಾಡ್ತದೆ ಐನು ನಿಕ್ಲು ಒಂಜಿ ತೂದು ಬಲ್ಲೆ. ಓಕೆ गांडू 7 बजे बोला ना, 7:30 किधर से? हाँ ताज सुना ना 7 बजे. हाँ हाँ पूरा दिन 7 बजे. तुम ताज 7 बजे ठीक है. ओके हाँ मेरा काम पे मजा यार टाइम सीट का फोटो पूरा आज दिन गुड दे ब्रो. ఓ పనులేన్న పనులే అన్న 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 ఈర మళ్ళీ అన్ని అన్న ಎಲ್ಲೆಡ್ದು ಕಲ್ಪ ಹಂಚಿ ಡ್ಯೂಟಿ ಇಜ್ಜ ಎಕ್ಸ್ಪೋ ಮಾತ್ರ ಭಯಂಕರ ಬೇರೆ ಎಕ್ಸ್ಪೋ ಮಾತ್ರ ಜೋಕುಲ್ ಮತ್ತೆ ಏರ್ ಜೋಕುಲು ಬ್ರೋ. ಬ್ರೋ ಚುಕ್ಕು. ಸೊ ಎಕ್ಸ್ಪೋರ್ದು ಬತ್ತೀರಿ ಎಕ್ಸ್ಪೋದ ಖುಷಿ ಪೂರ ಪೋಂಡು. ಸೊ ಎಕ್ಸ್ಪೋದ ಆ ದಿನದ ಕತ್ತಲೆದ ಸೀನ್ ಪಂಡ ಐದು ಬೊಕ್ಕದ ದಾಂಡು ವಾಟ್ ಹ್ಯಾಪನ್ ನೆಕ್ಸ್ಟ್ ಐನು ನಿಖಿಲ್ ತೂದು ಬಲ್ಲೆ. ಓಕೆ ಎಕ್ಸ್ಪೋನಾ ಕೋಡೆ ಕನ್ನಡಕ್ಕೆ ಪಾಡ್ದಿರ ಅದೇ ವಿಷಯದ ಎಕ್ಸ್ಪೋರ್ಟ್ ದಾದ ಐಂದದ ದಾಂಡಿ ಅದಾದ ವಿಷಯ ಒಳ್ಳೆ ದಾಂಡಿ ಅತಿ ಫಸ್ಟ್ ಡ್ರೈ ಮಾಡ್ಲಿ ಸರಿಯಾ ಅತಿ ರೋಯ್ತಾರೆ ಈರ್ನ ಎಡ್ಡೆಗೆ ಓಡದು ಅಂತ ಎಡ್ಡೆಗೆ ಗೆದ್ದಿನಾರಲ್ಲಿ ಉಂಟು ಒಡದಾಲ ಹೊಣತಿ ಎಕ್ಸ್ಪೋ ಓದು ಬಾರಿ ಖುಷಿ ಭಾಳ ಮಧ್ಯಾಹ್ನ ಜಾರ್ನದ ಪರಿನೇ ರಾತ್ರಿಗೆ ಬಿಚ್ಚದೆ ಮಾಡ್ತೀವಿ ಪೂರ ಯಾಪೆ ಕೊಡ್ತೀವಿ ಮಾತಾದ ಆರ್ನ ಪುಕುಲಿ ಪಂಚರ್ ಅದು ಉಪ್ಪುನಾಗ ನಮ್ಮ ಆರ್ನೊಂಜಿ ಮೋಕೆದ ಒಂಜಿ ಹುಡುಗಿ ಬಣ್ಣ ನಮ್ಮ ರೂಮುಡಿ ಉಪ್ಪುನು ಆಯೆ ಅರೆಗೊಂಜಿ ಪುಕುಲಿ ಮಾಯ ಪನ್ಪುನಕಲ ನೇಪಾಳಿ ಸಾಂಗ್ ಒಂಜಿ ಅರೆಗೊಂಜಿ ಡ್ಯಾನ್ಸ್ ಮಲ್ತದ ತೋಜದೆ. ಸೊ ಆ ಡ್ಯಾನ್ಸ್ ನಿಖಿಲ್ ಒಂಜಿ ತೂದು ಬಲೆ. ಓಕೆ ಏನಂತ ಗೈಸ್ ಪುಕುಲಿ ಮಾಯ ಡ್ಯಾನ್ಸ್. ಸೊ ಪುಕುಲಿ ಮಾಯ ಡ್ಯಾನ್ಸ್ ಐನ್ ಹಿಡಿದು ನೆಕ್ಸ್ಟ್ ಫೈನಲ್ ಸ್ಟೇಜ್. ಸೊ ಆನಿ ಆರ್ ಎಂಚ ಜೆತ್ತೇರು ಆ ಜಪ್ಪುನಾಗ ಆರಿಗೆ ಬತ್ತನ ಒಂಜಿ ಖುಷಿ ಐನು ನಿಖಿಲ್ ತೂದು ಬಲ್ಲೆ. ಓಕೆ ನಾನು ಫೈನಲ್ ಅದು ನಮ್ಮ ಇಂಟ್ರೋಗೆ போய் ಆಲ್ತಿರ್ದು ನಮ್ಮ ವ್ಲಾಗ್ನ ಕಂಟಿನ್ಯೂ ಮಲ್ಪುಗ. ಓಕೆ ಯೋ ಹೇ ಗಾಯ್ಸ್ ಮಾತಿರ್ಲ ಗಣ್ಣೆಡ್ದು ಹೊಸ ವ್ಲಾಗ್ಗೆ ಸ್ವಾಗತ. ಸೊ ನಿಖಿಲ್ ಇತ್ತೆ ವ್ಲಾಗ್ ಸ್ಟಾರ್ಟಪ್ ನೆಗೆ ದುಂಬು ಬೇರೆ ಫನ್ನಿ ಎಲಿಮೆಂಟ್ಸ್ ಮತ್ತು ತೂದು ಬತ್ತದು ಪರ್ ಅರೆಗೆ ಸಮೇತ ಅದೊಂದು ಐಡಿಯಾ ಇತ್ತು ಹೋಗಿತ್ತು ನದಿ. ಹಾಂ ಅಜಮ್ ಈಗ ಅಜಮ್ ಪಂಡ ಮೀನಿಂಗ್ ಅದು ಹೆಂಗಿದೆ ವಾಸ ಬೆಳಗ್ಗೆ ಓ ಅಜಾಮ ಓ ಅಜಾಮ್ಗೆ ಗೈಸ್ ಅಜಾಮ್. ಓಕೆ ಮಾತ್ರ ಆರನ್ ಪಂಡದಿತ್ತು ಎಂಕ್ಲವು ಬೈಡವೇ ಬರೋದು ಅಜಾಮ್ ಪಂಡಿದ್ದು ಮಾತ್ರ ಖುಷಿ ಆಪುಂಡು. ಸೊ ಇನಿ ನಮ್ಮ ದೂರ ಪೋಂದುಲ್ಲ ಕಟ್ಟಪ್ಪ ಮಾಮ್ ದೂರ ಬನ್ನಿ ಇಂಚಿನ ಇನಿ ನಮ್ಮ ಫೋನ್ ಇಪ್ಪರು ಹಾಂ ಒಟ್ಟಿಗೆ ಇಂಟ್ರೆಸ್ಟ್ ಅಲ್ಗಿಸಸ್ ಎಂಬಲ್ಲಂಜಿ ಬರ್ಪಿ ಅವ್ರ ಎಕ್ಸ್ಪೋರ್ಡು ಪಿಲಿ ಉಂಡು ಸಿಎಂ ಬರಂದುಲ್ಲೇರು ಅಂಚ ಪಿಲಿ ಉಂಡು ಸೊ ಪಿಲಿದ ಪ್ರಾಕ್ಟೀಸ್ಗಳು ಇದ್ದೀರಿ ಸೊ ಫೋನ್ದುಲ್ಲ
ತಿಕ್ಕೋಕೆ ಹೆಂಚಾಪುಂಡು. ಓಕೆ ಸೊ ಪಿಲಿತ ಪ್ರಾಕ್ಟೀಸಿಗೆ ಹೋಗುದಿಲ್ಲ ಗೈಸ್. ಓಕೆ ಸ್ವಲ್ಪ ಪಿಲಿತ ಮೇಕಲ ಜವನೇರ್ ಮತ್ತೆ ತಿಕ್ವೇರಿ ಎಂಕಲ್ ಏರ್ನೆಲ್ಲ ಗುರ್ತೇಜ್ಜಿ. ಸೊ ಸುರುತು ಹೋಗಿರ ಹೋಗುದಿಲ್ಲ ನಮ್ಮ ಬೇರೆ ಈರೇ ಗುರ್ತೋಣ ಗುರ್ತೇಜ್ಜ ಓಕೆ ನಿಕ್ಲಿಗೆ ಎಂಚ ಕನೆಕ್ಷನ್ ಎಂಚ ಕನೆಕ್ಷನ್ ಅನ್ನ ಬ್ರೋ ಐ ಆಮ್ ಪ್ರೋ ಏನ್ ಅವು ಧನು ಪಂದುಲ್ಲೇರು ಹಾಂ ಆರಂಗ್ ಮೆಸೇಜ್ ಮಲ್ತೇರು ಮರಳಿ ಕೆಂಡರ್ ರೈತರು ಇಂಚ ಅಂದ ಸೊ ಅಂಚ ಪ್ಯಾನ್ಲ ಪಿಲಿ ಪಾಡಂದ ಆಲ್ಮೋಸ್ಟ್ 10 ವರ್ಷ ಜಾಸ್ತಿ ಆಂಡೆ ಪಿಲಿ ಪಾಡ್ದನೆ ಜರ ಪಾಡಂದ ದುಮ್ ಪಾಡದೆ ಓಕೆ ಅಂಚ ಪಾಡಂದ ಕೆಲ ವರ್ಷ ಆಂಡೆ ಸೊ ವಲ್ಲ ಜಿತಂಜಿ ದುಬೈ ಅಂಚ ಆಪರ್ಚುನಿಟಿ ಸಿಕ್ಕನಾಗ ಓಕೆ ನೈಸ್ ಬ್ರೋ ಓಕೆ ಅಂಚ ಆಲ್ ಗುಡ್ ಆಲ್ ಸೆಟ್ ಆಯ್ನ ಕ್ಯಾಂಡಿಟ್ ತಾಲು ನಾನು ಅಂಚ ಅಂಚ ಬಾರಿ ಖುಷಿ ಆಂಡೆ ಅಂಜಿ ಈತು ವರ್ಷ ಒಂಜ ಆಪರ್ಚುನಿಟಿ ಸಿಕ್ಕನಾಗ ಅಲ್ಲ ದುಬೈಡ್ ಸೊ ಅಂಚ ಓಕೆ ಬಂದೆ ಸೊ ಅಂಚ ಪ್ರಾಕ್ಟೀಸ್ ಬಂದಿಲ್ಲ ಆಲ್ರೆಡಿ ಲೇಟ್ ಆತಂಡು ಏನ ಪೋಂದಿಲ್ಲದ ಸುಖ ಏನಪ್ಪ ಓಕೆ ಗೈಸ್ ಸೊ ನಮ್ಮೈತೆ ಪೋಕ ಸೊ ಅಂಚ ಮೇಕಲ್ನ ಪಿಲಿ ಪೂರ ಎಂಚ ಉಂಡು ಮತ್ತೆ ತೂಕ ನಮಗೆ ಹೊಸ ಸಬ್ಸ್ಕ್ರೈಬರ್ಸ್ ಎಲ್ಲ ತಿಕ್ಕಿರು ಅನ್ಕೊಂಡು ಈ ಖುಷಿ ನಮ್ಮ ಮೇರೆ ಮಂಡಿ ಹಿಡ್ಕೊಂಡು ಬೇರೆ ಓಡೆ ಪೋಣ ಸಬ್ಸ್ಕ್ರೈಬರ್ ಜಾಸ್ತಿ ಮಾಡ್ಕೊಂಡು ಮನೆ ಇಜ್ಜಿ ಗೈಸ್ ಯಾಕಂಡ ನಮ್ಮೈತೆ ಚಾನಲ್ ಮಾನಿಟೈಸ್ ಆರೆ ನಮಗೆ ಒಂಚೂರು ಸಬ್ಸ್ಕ್ರೈಬರ್ಸ್ ನನ್ನ ಬೋಡು ಐಕ್ ಬೋಡೋದು ನಮ್ಮೈತೆ ರಾತ್ ಜಪ್ಪರ್ ಬಿಡು ಸಬ್ಸ್ಕ್ರೈಬ್ ನಾಲ್ಕು ಗೋಲ್ ಯಾರಿಂದ ಮಾರ್ಗಡ್ತೇನೆ ಸಬ್ಸ್ಕ್ರೈಬ್ ಅಲ್ಲ ಜಾಮ ಓಕೆ ಸೊ ಸ್ಟೇ ಟ್ಯೂನ್ ಗೈಸ್ ನಮ್ಮ ಪೋಯ್ ಓಕೆ ಥಿಂಕಿಂಗ್ ಬುಲ್ಲೇರು ದಾದ ವಿಷಯ ಬಂಡ ಸೊ ಎಂಕ್ಲ ಅಲ್ತಿರ್ದೊಂಜಿ ಟೊಯೋಟೋ ಕ್ಯಾಮ್ರಿಡ್ ಬರ್ತೇನೆ ಗೈಸ್ ನಮ್ಮ 22-23 ವರ್ಷ ಪರ ಗಾಡಿ ಎಂಚ ಬಲಿಪೋನ್ ಬೈದೇ ಗೊತ್ತಿಲ್ಲ ಸೂಪರ್ ಅದ ಖುಷಿಯ ಮಾತ್ರ ರೈತಲೆ ಜನ ಇತ್ತೀರಿ ಹೇಳಿದ ಅಕ್ಲಿಗೆ ಡಿಸ್ಟರ್ಬ್ ಅಪ್ಪನ ಗೊಚ್ಚಿ ನಮ್ಮ ಅಲ್ಪದ ಅಲ್ಲ ಪಂತಜ ಬಾತಿರ್ತದೆ ವ್ಲಾಗ್ ಮಲ್ತದ ಸೊ ಅಂಚ ಕಟ್ಟಪ್ಪ ನಮ್ಗೆ ಜೋರು ಬಡಾಪನ್ಗೆ ಅಂಚ ಅದು ನಮ್ಮೊಂದು ಹೋಟೆಲ್ ಅಲ್ಪ ಬೈದ ಚೇಟನಕಲ್ನ ಹೋಟೆಲ್ ಅಡಿ ಸೊ ಚೇಟನಕಲ್ನ ಹೋಟೆಲ್ ಅಲ್ಪ ಕೆಲವೊಂದು ತಿನ್ನೋಡು ಅಂದಿನ ಪೂಜಿ ಅಂಡ ಇಟ್ಟು ಸೊ ನಮ್ಮ ಕಟ್ಟಪ್ಪ ಮಾಮ ತಿನ್ಪೇರು ಅಂಚಾರೆ ಕೊಂಚ ಕಂಪೆನಿಗೆ ಹೋಗ್ಬೋದು ಅಂಚ ಅದು ಸೊ ದಾದ ಮತ್ತು ಆಟೋ ಮಂದಿ ಬೇರೆ ನಮ್ಮ ತೂಕ ನಮ್ಮದು ಸೊ ನಮ್ಮ ಮೂಲೊಂಜಿ ಸಾವುದಿಲ್ಲ ಒಯ್ದು ಒಂದು ಒಡೆ ಬಂದು ಕೊಡ್ತೀರಿ ನೀರನ್ನ ಸಾಪುರ ತುಳಿ ನಾಳೆ ಜಿಜಿ ಒಡೆ ಬಚ್ಚಿದು ಸೈಟ್ ತುಳಿ ಗೊತ್ತಾ ವಾರ ವಾರ ತಮಾಷೆ ಗಂಟೆ ಸಾವುದಿಲ್ಲ ಬೊಕ್ಕಡೆ ಒಟ್ಟಿಲ್ಲ ಪಿಲ್ಲಿನಲ್ಲಿ ಪುನಃ ಆತ್ಲ ಸ್ಟೆಮಿನಾ ಬೋಡ ಸರಿ ನೋಡಿ ಪೊಟ್ಟಾನು ಹೋಟೆಲ್ ಅಂತ ದೂರ ಇಲ್ಲಿ ನಿಜ ನಮ್ಮ ಕೊಂಚ ಖುಷಿ ಹೊಟ್ಟು ತಿನ್ನೆ ಎಡ್ಡೆ ಜನ ಈರದೆ ಬನ್ನ ಇಡೀ ಹೋಗಿ ಹೆಂಗದಾನೆ ಗೊತ್ತು ನಮ್ಮ ಪಕ್ಕಡೆ ಸತ್ತು ಮಂಡೆ ಯಾನೇನ ಮೂರು ತಿರ್ಕುನೇನ ಏನ ಮೀನ್ ಮಾರ್ನೇನ ಪೂರ ಕಡೆ ಆಯ್ತು ದುಬೈ ಸುಮಾರು ವರ್ಷ ಆಯ್ತು ದುಬೈ ಸುಮಾರು ವರ್ಷ ಆಯ್ತು ಸುಮಾರು ಹೊಡೆಗಣ್ಣ 3 ವರ್ಷ ಆಯ್ತು 3 ವರ್ಷ ನಾನು ದುಬೈ ಇತ್ತು ನಜ್ ಮಾಡಿದ್ದೀನಿ ದುಬೈ ಬರ್ತಿದ್ದೆ ಜಸ್ಟ್ ಒಂದು 4 ಜನ ದುಬೈ ಯಜಮಾನ್ ಏಡೆ ಸ್ಟೇಟ್ ಬರ್ತಾರೆ ವಿಲೇಜಲ್ಲಿ ನನ್ನಂಜಿ ಸೌತ್ ನೋಡಿ ಬರ್ತದೆ ನಮ್ಮ ವಿಡಿಯೋ ಅಂತಂದ್ರಲ್ಲ ಬೇಜಾರಾಗ್ಬಿಟ್ಟಿದೆ ಬಕಾಸುರ ಜೋಡು ದಾದ ರಡ್ಡಿ ದೇ ರಡ್ಡು ಸಮೋಸ ಒಂಜಿ ಚಾ 4 ಒಡ್ಡೆ 4ನೇದ ಒಡ್ಡೆ ನಾನದೊಂದು ಬೊಕ್ಕೋ ಆಪೋಸಿಟ್ಟಿನ ಜಾಗ ಇದು 4ನೇದ ಒಡ್ಡೆ ಬೇರೆ ಒಂದು ಅಪ್ಸೆಟ್ ಪಪ್ಪಳ ಅನ್ಬಂದಿದೆ ಓಕೆ ಬಕಾಸುರ ತಿನ್ನಬೇಕು ನಮ್ಮ ಕಟ್ಟಪ್ಪ ಬಕ್ಕಸುರ ಗೋಡೆ ಇಡೀ ಗೋರಿ ರಡ್ಡು ತಿಂತು
ಏದು ಇಡೀ ಕೋರಿ ರಡ್ಡು ನಿಂತಿರ ಅನ್ಕೊಂಡು ಜನ ಬೊಕ್ಕ ಐತೆ ಯಾರನ್ನ ಐಟ್ ಬೊಕ್ಕದ ಪೂರ ಕಡೆ ಮಾಡಿದೆ ತುಲೆ ಗೈಸ್ ಅವು ತುಲೆ ಐತೆ ಎಫೆಕ್ಟ್ ಇರಿಗೆ ಬೊಕ್ಕದ ಮತ್ತೆ ಹಿಂಗುಂಬು ಮಾಡಿದೆ ಇತ್ತೆ ಇರುತ್ತು ಇರಿಗಿತನೆ ಐಡಿಯಾ ಇದ್ದದೆ ದಾದ ಇರ್ನ ಬಗ್ಗೆ ದಾದ ಆತು ಇರು ಬ್ಲಾಗ್ ತುಂಬ ಇರು ಕೊಂಚ ಭಯಂಕರ ಸರ್ಪ್ರೈಸ್ ಉಂಟು ಸತ್ತೆಲ್ಲ ಇರಿಗೆ ಸರ್ಪ್ರೈಸ್ ಉಂಟು ಮಾತ್ರ ಇತ್ತೇನೆ ಬಂದ್ಪೇನೆ ರುಚಿ ದಾಲಂ ಬೇರೆಜ್ಜಿ ಇರ್ನ ಎದುರು ಮುಪ್ಪನೆ ಲೈವ್ ಎಂಚಲ್ಲಿ ದೊಂಕುನೆ ನಪ್ಪಗೆ ಏರ್ ವಿಡಿಯೋ ಬಾತ್ ದೊಂಕು ಅಂತೇಳಿ ಸಾಧ್ಯ ಮಾಡ್ಬೋದು. ಓಕೆ ಗೈಸ್ ತಿಂಡಿ ಮಾತು ತಿಂದಾದ್ರೆ ನಮ್ಮ ಕೊಯ್ ಅದೇ ಹೋಟೆಲ್ ಹೊಸ ಜಾಮ್ನೇರ್ ಮತ್ತು ಲೇರಾಕ್ಲೆ ಮಾತು ನಮ್ಮ ತುಯ್ ಮಂಜಿ ಖುಷಿ ಆಗ್ಬೋದು ಆತ. ಸೊ ನಮ್ಮ ಹೋಟೆಲ್ ದಡೆ ಬತ್ತ ಇಂಡಿಯನ್ ಫ್ಲಾಗ್ ಉಂಡು ಖುಷಿ ಆಯ್ತು ಫಸ್ಟ್ ಬಾರಿ ಖುಷಿ ಖುಷಿ ಅಣ್ಣ ಇಂಡಿಯನ್ ಫ್ಲಾಗ್ ತೂದು ಖುಷಿ ಆಯ್ನ ಇಂಡಿಯನ್ಸ್. ಸೊ ಈ ಹೋಟೆಲ್ದಲ್ಲಿ ಐತೆ ನಮಗೆ ಒಂದಿಲ್ಲ ಬೇರೆ ನಾ ಪಿಲಿಪ್ ಬೇರೆ ಸೊ ಇನಿ ಯಾರನ್ನ ಪಿಲಿತ್ತ ನಮ್ಮ ಡ್ಯಾನ್ಸ್ ಮಾತ್ರ ತೂಕ ಅವ್ರನ್ನ ನಮ್ಮ ಮಕ್ಕಳು ಜಾಸ್ತಿ ಉಂಡು ಅವ್ರನ್ನ ಪಿಲಿ ತೂಕ ಕಂಡದು ಅವ್ರನ್ನ ಪಿಲಿ ಆರು ಮಂತ್ನ ಡ್ಯಾನ್ಸ್ ನಮ್ಮ ಇನಿ ಶೋ ಕೊಡು ತೂಕ ಜಿಂಗ್ಲಿ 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 ಜಿಂಗ್ ಡಿಂಗ್ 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 ಎಂಚ ಮ್ಯೂಸಿಕ್ ಎಂಚ ಎಂಚ ಇತ್ತೆ ದೊಂಬು ಆ ಸೈಡ್ ಬೂರುನು ಈ ಸೈಡಾ ಈ ಸೈಡಾ ದೊಂಬೂರ್ನ ಹಾಂ ಸೈಡ್ ಇತ್ತೆ ಓಕೆ ಈ ಸೈಡಾ ಆ ಸೈ ಇಂಚಿನ ಸೈಡ್ ಇಡು ನಮ್ಮ ಕ್ಯಾಮರಾ ಬತ್ತನ ಇಟ್ಟೇನ ಅಂಚಿ ಸೈಡ್ ಇದ್ದೇನಾ ಹಾಂ ಕರೆಕ್ಟ್ ತೂಕ ನಮ್ಮ
ಅರೆಗ್ಲ ವಚ್ಚಿದ್ದೀನಿ ಎಂಕ್ಲ ವಚ್ಚಿದ್ದೀನಿ ಕಂಪ್ಲೀಟ್. ಸೊ ನನ್ನ ವ್ಲಾಗ್ ಮೂಲೆ ವೈಂಡ್ ಅಪ್ ಪಂಪುನಿಟ್ಟೆ. ಸೊ ಗೈಸ್ ಇನ್ನಿತ್ತ ವ್ಲಾಗ್ ನಿಕ್ಲೆ ಇಷ್ಟ ಅಂಡ ಈ ವ್ಲಾಗ್ನ ಲೈಕ್ ಮನ್ಲಿ ಶೇರ್ ಮನ್ಲಿ ಸಬ್ಸ್ಕ್ರೈಬ್ ಮನ್ಲಿ ಬರೀತಾ ಬೆಲ್ ಐಕನ್ ಒತ್ತುದು ಬಿಡಲಿ. ಇತ್ತೆಲ್ಲ ಪನ್ನೊಂದಿಲ್ಲೆ 1K ಚೂರು ಕ್ಲೋಸ್ ಆಗೊಂದಿಲ್ಲ ನಮ್ಮ ಫ್ಯಾಮಿಲಿ ಸಬ್ಸ್ಕ್ರೈಬರ್ ಫ್ಯಾಮಿಲಿ. ಸೊ ಮಾತೇರ್ಲ ತೂಯಿನಕಲ್ ಪೂರ ಸಬ್ಸ್ಕ್ರೈಬ್ ಅನ್ಲಿ ಏರ್ಲ ಸಬ್ಸ್ಕ್ರೈಬ್ ಅಂತ ಬಿಡೊಚ್ಚಿ. ಸೊ ಬೇರೆನ ಫ್ಯಾನ್ಸ್ ಅಂತ ಇನ್ನು ಕಮೆಂಟ್ ಮಾಡಲಿ ಅರೆಗ್ಲದಾದ ವಿಷಯ ಅಂದರೆ ನನಗ ಗೊತ್ತುಜ್ಜಿ ಎಟ್ಟದಕ್ಕೂ ನೆನ್ನುವೆ ಆರ್ನ ಫ್ಯಾನ್ಸ್ ಇನ್ನು ಮಾತ ಬಂತನ ಬರೋ ಖುಷಿಗೆ ಗೈಸ್ ಅರೆಗ್ಲ ಇಟ್ಟು ಖುಷಿ ಉಂಟದ ಏನಂತ ಬಂತೆ ಪಂಡ ಈರೆ ನೀನು ಓಟ್ರಾಸಿ ಟ್ರೋಲ್ ಮಾಡ್ಬೇಕು ಪಂಡ ಖುಷಿ ಅದ ಖುಷಿ ಬಲ್ಲೆ ಖುಷಿ ಮರಲ್ಲ ಅವರು ಬಂತೀರ ಅದೇ ಖುಷಿ. ಸೊ ಆತ ಬಂದು ಇಂಥ ವೈಂಡ್ ಅಪ್ ಟೈಮ್ ಮಾಡಿ ಸೊ ನಿಖಲ ಖುಷಿ ಇಟ್ಟುಬ್ಲಿ ನಿಂಗಳ ಫ್ಯಾಮಿಲಿ ಖುಷಿ ಇಟ್ಟಿದ್ದೀಲಿ ನಿಖಲಿಗೆ ದಾದ ಖುಷಿ ಅಪ್ಪಣ ಇನ್ನೇ ಅನ್ಬಿಲೆ ಮಾತ್ರ ಜಾಸ್ತಿ ಕಾಸು ಖರ್ಚು ಅನ್ಕೋಚಿ ಲಿಮಿಟ್ ಇಡ್ದಿಲ್ಲ. ಓಕೆ ಸೊ ಬಂದಿದ್ದು ನಮ್ಮ ಲೆಕ್ಕ. ಸೊ ನಿಂಗೆ ಇನ್ನು ಹಿಡಿದಿನ ಒಂಜಿ 20 ದಿರಮ್ಸ್ ಮುಗಿತ ಇಲ್ಲಿ ಸಿಂಪಲ್ ಅದು. ಸೊ ಆತ ಬಂದು ನೆಕ್ಸ್ಟ್ ವೀಕ್ ಬೇರೆ ಒಂಜಿ ಎಕ್ಸ್ಪೋಗೆ ಟಿಕೆಟ್ ತಗೋರ್ಬೇಕು ಮತ್ತೆ ಬಂತೀರಿ ಅದನ್ನು ಗೊತ್ತುಜ್ಜಿ ಖುಷಿ. ವಿ ವಿಲ್ ಟ್ರೈಗೆ ಅಂತೇಳಿ. ಓಕೆ ಹ್ಯಾವ್ ಟು ಟ್ರೈ. ಸೊ ಆ್ಯಕ್ಚುಲಿ ಬಿಲಿತ ವ್ಲಾಗ್ ನೆಕ್ಸ್ಟ್ ಎಂಕಲ್ಲ ಬರ್ಪಿ ವಾರ ಎಕ್ಸ್ಪೋಡು ತುಳುನಾಡ್ದ ಪಿಲಿ ಬರೋದುಂಡು ಬೇರೆ ಐಟ್ ಅಪ್ಪೆ ಬಿಲಿ ಎಸ್ ಅಂಚ ನಮಗ ತೂಪನ ಯೋಗ ಉಂಡ ಗೊತ್ತುಜ್ಜಿ. ಸೊ ಬೇರೆ ಬುಡಿಯರ್ನ ಬೈ. ಓಕೆ ಸೊ ಬೈ ಗೈಸ್ ಸಿ ಯು.